ನಮಸ್ಕಾರ ನಾರಾಯಣಣ್ಣ. ಹಾ ನಮಸ್ತೆ. ಇದು ಒಂಜಿಗ ಸಕ್ಕರೆ ಪೊಡಿ ಇತ್ತು. ಏನು ಬರ್ತಾರ ಜೋಗ್ಲೆ ಬಿಡ್ತಾರೆ ಆಯ್ತು ಅವಂತದೆ. ಅಷ್ಟು ಪ್ರಾಯ ಅಲ್ಲ, ಒಂಜಿ ಪೊನ್ನುಲೆಗ್ ಓಂಗುಣ ಬಿಡ್ತಿದಾರತಿ. ಪ್ರಾಯ ಅಂಡ ದಾನೆ ಅಂಡು. ಏ ಕುಕ್ಕರ್ ಪರತಾನ ಬೇಯಿನಾಗ ವೀಸಿಲ್ ಪಾಡ್ನೆ ಅವ. ಅಣ್ಣ ಕಿಳಿ ಅಣ್ಣ ಕಿಳಿ ಅಡಿಯಾಲ ಮರ கிழவண்ண கிளி நல்லபடி வாழ சொல்லி இந்த மண்ண கொடுத்த ಕಕ್ಕುಸಿಡು ಏರು ಮಾರ್ರೆ, ಹೊರ ಪಿದೆ ಬಲೆ, ಇಂಕೊರು ಅರ್ಜೆಂಟ್ ಬಾರಿ ಆಂಡು ಮಾರ್ರೆ ಬತ್ತೆ. ಇದು ಯಾರಿಗೆ ತಂದುಲ್ಲೆ ಮಾರಿ? ಓ ಈ ಹೋಟೆಲ್ಗೆ ಹೋಯ್ನ, ಟಾಯ್ಲೆಟ್ ಹೋಯ್ನ. ಆ ಏ ಪದನ ಜತ್ತೊಂದೇ. ಲಕ್ಕಿ ಲಕ್ಕಿ ಗೊಬ್ಬರಯ್ಯ. ಏ ಬಲ ಬಲ ಗೊಬ್ಬರಲ್ಲ ಬಲ ಎಂಗ್ಲೊಟ್ಟಿಗೆ ಒಂಜಿ ವ್ಯಾಯಾಮ ಅಲ್ಲ ಆಪುಂಡು. ಒಂತೆ ಗೊಬ್ಬಡಿಯ ಗೊಬ್ಬುನ ವ್ಯಾಯಾಮ ಲಾಪುಂಡು, ಈ ಬಂಜಿ ಬರಿತ್ತಿನ ಪೋಪುಂಡಿಯ. ಅಂದ ಎಂಕ್ಲ ಈತ ಬೇಗ ಜೋಕ್ಲು ಮಾತ ಬೊರ್ಚಿ ನಿತ್ತು ಆಣ್ಲ ಗಡಿ ಬಿಟ್ಟು ಇತ್ತೆ ಎನ್ನ ಬಡಿದ್ದೆ ಬಂಜಿನಾಲು ಆ ಬಂಜಿ ಪೋ ಕ್ರಿಕೆಟ್ ಹೋಗುಣ. ತಾಯ್ತ ಇಂಚಿನ ಜನಕ್ಕುಲ್ಲ ಉಳ್ಳಾರತ ಮಾರೆ. ಪಾಪ ಆ ಜನತ ಕಾಸು ಬುರುಂಡು, ಆ ಜನ ಏರಡ ಸಾಲ ಮಂತು ಕೊನತ್ತಿನ ಒಯ್ಕ್ ಕಟ್ಟಿಯರ್ನ ಏತು ಬಂಗಾದನ ಇಂಚಿನ ಮಾತ ಕಾಸು ತೀವೊಂದು ನೀಕುಂದಿಗೆ ಎಡ್ಡೆ ಕಾಣಿಗ್ಲಿ ಅಂಚದಲ್ಲ ಆಪುಜಿ, ತೊಂದರೆ ತೊಂದರೆ. ಮಾಸ್ಕ್ ಬಾರ್ದಿದ್ದ ಫೈನೇ ಬಾರ್ದಿರ ಮಾರೈತೆ. ಅಂದು ಮಾರೆ, ಇಂಕೊಂಜಿ ಗಾಡಿ ಪೋನ ಕೊಂಜಿ ನಾಲ್ ಸಲ ಫೈನ್ ಪಾಡ್ನ, ಹೊರ ಪುಗೆ ಚಕ್ಕಿ ಇಜ್ಜಾಂದು, ಹೊರ ಇನ್ಸೂರೆನ್ಸ್ ಇಜ್ಜ. ಎಂಕು ಮುರಣಿ ರಡ್ಡು ಸರ್ತಿ ಫೈನ್ ಬಾರ್ದಿರು ಹೆಲ್ಮೆಟ್ ಇಜ್ಜಂದೆ. ಯಾನ್ ಈತ್ ಸಲ ಪೇಟೆಗೆ ಇನಿ ಮುಂಟ ಹೊರ ಹೊರ ಉಂತ ಅದಿಪ್ಪಂದು ಫೈನ್ ವಾರ್ಡ್ನ ಅವ್ರದ್ದು ಆಲೆಜ್ಜಿ. ನಿಕ್ಕೆ ಅಡ್ಡೆ ಇಂಪ್ಲಾಂಟ್ಸ್ ಉಂಟು ನೋಡ. ಇಂಪ್ಲಾನ್ಸ್ ಲೇಜಿ ದಾಲೆಜ್ಜಿ. ಮುಖ. ಯಾನ್ ನಡ್ತಂದು ಹೋಗ್ಬೇದಿನ ಆತ.